Hi guys, welcome back to my YouTube channel. Malaya. Today gini sports day college da. Pattudu. Ya, mare. Churpatele namma senior. Hello guys. Subscribe man play na puder danya. Share man play. Ate ra. Namma senior. ನಮ್ಮ ಅವತ್ತು ನಾಲ್ಕು ರಾತ್ರಿ ಆಯ್ತು ಬೇಗ ಸ್ಪೋರ್ಟ್ಸ್ ಡೇ ದೀತೀರಿ ಅಂಚದು ಚೂರು ಸೆಟ್ ಆದಿಜಿ ಬಟ್ ಓಕೆ ಸೀನಿಯರ್ ಒಂಚೂರು ಎಡ್ಡಲ್ಲ ಇರುತ್ತಾ ಚೂರು ಜಾಯಿನ್ ತಲೆ ಹೊಸ ಫ್ರೆಂಡ್ ಆಯ್ ಹಲೋ ಅಶ್ವಿನಿ ಪಂದು ದುಮ್ಮದಕ್ಕುಲ್ಲೇ ರಕ್ಕಲು ಚೂರು ಕೆಮ್ಮರತ್ತು ಗಂಜಿ ಪೋಪೇರತ್ತ ಚೂರು ನರ್ವಸ್ ಜಾಸ್ತಿ ಅಂದೆ ನಡೆಯುತ್ತೆ ಸ್ಪೋರ್ಟ್ಸ್ ಡೇಗೆ ದಾಲ ಪಾರ್ಟಿಸಿಪೇಟ್ ದಾಲ ಮಣ್ಪೇರಿಜ್ಜಿ ಪಕ್ಕಡೆಂಚಿಜ್ಜಿ ಬೋರ್ಡ್ ಫೋಟೋ ಪೊರದೆತ್ತದಾಡು ಮಾರ್ಚ್ ಫಸ್ಟ್ ಯಬ್ಬೋ ಇಂದ ಸೀನಿಯರ್ ನಕ್ಕಳೊಟ್ಟಿಗೆ ಬೈದಿನಿ ನಕ್ಕಳು ಫೋಟೋ ತೆಕ್ಕು ಯಾಕೆ ನಮ್ಮ ಸೀನಿಯರ್ಸ್ನಗಳು ತುಲೆ ಅಲ್ಪ ಅಲ್ಪ ಒಲ್ಲೇರು ಅಲ್ಪ ತುಲಿ ಅಲ್ಪ ರಾಶಿ ಇಲ್ಲ ತುಲೆ ನಮ್ಮ ಕಾಲೇಜ್ AJIET ಅಂತ ಕರೆಕ್ಟ್ ಬುಧರಿ ಗೊತ್ತಿಜೆ ಬರ್ತಿದೆ ತುಳೆ ಗಾಯ್ಸ್ ನಮ್ಮ ಸೀನಿಯರ್ ಎಂತ ಗುರ್ತಂಡರಿ ಗಾಯ್ ಪಲ್ಲಿ ಹಾಯ್ ಅದಲ್ಲ ಪಲ್ಲೆ ಕಾಲೇಜಿದ ಬಗ್ಗೆ ನೋಡಿ ನಮ್ಮ ಸೀನಿಯರ್ ಎಂಚ ಹಾಕೊಂಡು ಕಾಲೇಜ್ ಸೆಟ್ ಆದಿತ್ತು ಯೂಟ್ಯೂಬ್ ಬಿಡು ಪಾಡು ಅಂಚ ಅತ್ಯ ಎಂಚ ಜಾಲಿ ಪ್ರೋಗ್ರಾಮ್ ಎಂಚ ಜಾಲಿ ಇನ್ ಸ್ಪೋರ್ಟ್ಸ್ ಡೇ ಫುಲ್ ಅಂತ ಜಾಲಿ ಬಂತು ಸ್ವಲ್ಪ ಮಾತೊಲ್ಲೇರು ಬೇತೆ ಬೇತೆ ಸೆಕ್ಷನ್ ದಕ್ಕಲು ನಮ್ಮ ಏರಂದು ಗೊತ್ತಾവുന്ന ಇಜ್ಜತ ಜರ್ಸಿ ಪ್ರಶೋಕ್ ಶೋಕುದ ಎಂಕುಲು ಒಂಜಿ ಉಂಡು ಅಂಚದ ಹಲಿ ಇಜ್ಜಿ ಎಂಕ್ ಇಷ್ಟೇನೆ ಓಕೆ ಬಟ್ ತೊಲೆ ಓ ಏರು ಗೊಬ್ಬೊಂದು ಗೊತ್ತಾവുന്ന ಇಜ್ಜಿ ಮಾತು ಫೋಟೋ ತೆಪ್ಪುಡೇಟೆ ಬಿಸಿ ಆಗ್ತಿರತ್ತ ತೊಲೆ ಎಲ್ಲ ಕಾಲೇಜ್ ಎಂಕುಲ ಎಸ್ ಸೀನಿಯರ್ ನಮ್ಮ ಮೋಕೆ ಬೋ ಎಲ್ಲ ಸೀನಿಯರ್ ಓಕೆ ನಾ ಒಂಜಿ ಫೋಟೋ ತೆಗಿತೀನಿ ಬೇರೆ ಪಾಪದಾರು ಕಮ್ಮಿದಲ್ಲ ಪಾರ್ಟಿಸಿಪೇಟ್ ಮಾಡ್ಬಿಡಾರೆ ಪಣ್ಣ ಪಾರ್ಟಿಸಿಪೇಟ್ ಮಾಡ್ಪೇರಿಜ್ಜಿಕ ಜಸ್ಟ್ ತೂದು ಬರ್ಬಿಡಿ ನಮ್ಮ ತೀರ ಮಾತ್ರ ಬೈಜ ಅವಳು ಇಂಕು ಚೂರು ಶೀತ ಜ್ವರ ಪೊರಿತ್ತರಚ್ಚದ ಇಂಕು ಗೊಬ್ಬೆರ್ಲ ಹಾಪುಚ್ಚಿ ಅದು ಗೊಬ್ಬಲ್ ಇಜ್ಜಿ ಅಡ್ಡು ಒಂದೇ ವರ್ಷ ಗೊಬ್ಬಿದ್ದೀನಿ ಅಪ್ಪಿ ನೆಟ್ ಡಿಗ್ರಿ ಇಡುವರ ಪಾಸ್ತೆ ಅವೇ ಒಂಥರ ನರ್ವಸ್ ಫೀಲ್ ಕಾಲೇಜ್ ಸೆಟ್ ಆತಿಜಿ ಅಂಚದು ಸೆಟ್ ಆದ ಬಕ್ಕ ನಮ್ಮನೆ ಪೂರ ಬುಕ್ಕ ನಮ್ಮನೆ ಬುಕ್ಕ ಒಂಥರ ಜಾಲಿ ಹಾಪಡು ಒಂಥರ ಸೀನಿಯರ್ ನಕ್ಲೇರು ಬರೋ ತೂರ ಕಥ ಆತ ಆತೆ ಬುಕ್ಕ ದಾರಿ ಜೊಂಜಿ ತಿಂಗಳು ಅಂಡಲ್ಲ ಆವೋಡು ಫುಲ್ ಹಾಯ್ ಗೈಸ್ ಮುಳ್ಳೆ ಶೀತ ಆಂಡಲ ಜ್ಯೂಸ್ ಪರೊಂದಿಲ್ಲ ಅಲ್ಲಿ ತೂಲಿ ಗೈಸ್ ಗೊಬ್ಬು ಇಂಚ ಅಲ್ಲಿ ನಮ್ಮ ಪೊಣ್ಣು ಜ್ಯೂಸ್ ಪಾರೆ ರೆಡಿ ಆತಾಳು ಶೀತ ಜ್ವರನೇ ಉಂಟು ಆಡ ಒಂದು ಪರಂಡ ಅದು ಬಾಜನ ಪುಡಿ ಆಪುಜಿ ತೂಲಿ ಅಲ್ಪ ಗೊಬ್ಬರ ರೆಡಿ ಆಗ್ತಿರಿ ಗೊಬ್ಬರ ಅಂದೆ ತೂಲಿ ಸ್ಟಾರ್ಟ್ ಆಗ್ತಿಜಿ ನಾನು ಆವೋಡು ಅವು ಸುರು ಅನ್ನಾಗ ಹಾಕೊಂಡು ನಮ್ಮ ಚೂರು ಕೊಡ್ತೀವಿ ಜ್ಯೂಸ್ ಪಾರೆ ಅಂತ ನಮ್ಮ ಒಂದು ಈ ಟ್ರೈನ್ ಒಂದು ಬಾಯ್ಸ್ ಹಾಸ್ಟೆಲ್ ಐಸ್ ಬಾಡೊಂದಿಲ್ಲ ಇಲ್ಲೊಂದು ಹಾಸ್ಟೆಲ್ ಬಾಯ್ಸ್ ಹಾಸ್ಟೆಲ್ ತುಲಿ ತುಲಿ ಇದುವೇ ಉಂಟು ಕಾಲೇಜ್ ಹಾಂ ಐಸ್ ಕ್ಯೂಬ್ ಈ ಕೋಡಿ ಜಾಸ್ತಿ ಉಂಟು ಹೊರ ಆಯ್ತಾ ತುಲಿ ಜ್ಯೂಸ್ ಐಸ್ ಪಾಡ್ದಿದ್ದೀರಾ ಅಂದಕ್ಕೆ ನಮ್ಮನೆ ಮಿಕ್ಸ್ ಜ್ಯೂಸ್ ಪಾರೊಂದುಲ್ಲೇರು ಕೋಲ್ಡ್ ಒಂಚೂರು ಇಜ್ಜದ ಮಸ್ತ್ ವಾರ್ಮ್ ಇಜ್ಜ ಕೋಲ್ಡ್ ವಯಸ್ಸಿತ್ತು ಪಾಡ್ನ ಹತ್ರ ಮಲ್ಲಿಜಿ ಪಾರು ಗಂಟೆ ಬಸ್ಸಕ್ಕೆ ಓಕೆ ಓಕೆ ಯಾವುದು ಎಂಕುಲು ಎದುರು ಪೋಡಿತ್ತುಂಡು ಬಟ್ ಕುಳ್ಕೊಳ್ಳೋದ ದುಂಬ ತಿಜ್ಜ ಒಂಜಿ ಭಾಗ್ಯ ಸ್ಟಾರ್ಟ್ ಆಗ್ತಿಜ್ಜ ಅಂತ ಓದಿ ಪೂರ ಕುಳಿತಿರ್ತಾರೆ ಪೂರ ತುಲಿ ಗಾಯ್ಸ್ ನಮ್ಮ ಪೊಣ್ಣು ನೋಡಲ್ಲ ತುಲಿ ತುಲಿ ಒಂದು ಹಾಯ್ ಮಾಡ್ಬೋ ತೋಜು ಬರೋದಿಲ್ಲ ಅಲ್ಲಿ ಏರ್ ಬಸ್ ಗೊತ್ತಿದ್ದು ಪೊಣ್ಣುಲು Number 5.
Mr. Kiran Raj, MBA. Second place goes to Mr. Krish R. Shetty, first year mechanical engineering. And the first place is backed by Sujan V. Naik from second year ICB. We congratulate Sujan V. Naik, Krish R. Shetty and Kiran Raj. And first place is engineering. Congratulations Mr. Samil, Shravan and Chidambaram. Meanwhile, the next event is the track event of 400 meters. అదే నిద్ర బరోదు తూలే చెప్పు అమలు పని ಅಂದು ಮೂರಿ ಡಿಫ್ರೆಂಟ್ ಬಾವಂತ ಆಪುಜಿ ನಾನು ಪುಣ್ಯಡು ದೊಂಬಿಚ್ಚಿ ಅವಳಿಂಜಿ ಬಾಗಿದ್ದಾರೆ ಅವಳು ಈ ಕಡೆ ಮಾಚ್ ಫಾಸ್ಟ್ ಸ್ಟ್ಯಾಂಡ್ ಎತ್ತು 2-3 ಜನ ಬೂಡ್ತಿರ್ತಾರೆ ತಿರ್ಗದೆ ನಮ್ಮನ್ನ ಚೂರು ಕೊಡ್ತಿಂತ ಬೂಡ್ವಾ ಕೈತೆ ಚೂರು ಕೂದಬೇಕ మా కైలో చెప్పు మా కైంక్లేకి సోమవారం క్లాస్ స్టార్ట్ ఆపని ಸೋಮವಾರ ಕ್ಲಾಸ್ ಸ್ಟಾರ್ಟ್ ಕೆಂಚನ ದೇದೆ ఒక ఫ్రీ నిజ్జింక్లి ಅತ ರಾಜ್ಯ ಬಾತಿನ ಕಾಲೇಜ್ ಹೋಪಿನ ಮೊದಲ ಕತ್ತು ಕಾಲೇಜ್ ಮುಂದೆ ಗೈಸ್ ಡಿಗ್ರಿ ದ ಲೈಫ್ ಜಾಲಿ ಜಾಲಿ ದಾದನ ಬನ್ನಿ ಜಾಲಿ ಮೂಲೆಂಚ ಪೋಪು ಗೊತ್ತಿದ್ದೀರ 2 ವರ್ಷ ನಾನೆಲ್ಲ ಕ್ಲೋಸ್ ಆಗ್ತಿದ್ದ ಫ್ರೆಂಡ್ಸ್ ಪುರ ಶಾರ್ಟ್ ಪುಟ್ ಅದೇ ಶಾರ್ಟ್ ಪುಟ್ ಹೋಗ್ಬಿಟ್ಟು In a short while we'll have the prize distribution ceremony of winners in various events of annual sports meet 25-26. I request the angels to be ready for the prize distribution ceremony. In a short while, we are going to witness the prize distribution ceremony. ಗಾಯ್ಸ್ ಬರ್ಸ ಬರ್ಕೊಂಡು ಮಾತಾ ಲಕ್ಷ ಉಂಡು ನನಗೆ ಇಲ್ಲ ಐಡಿಯಾ ಅಪ್ಪುಜಿ ಬಚ್ಚಿದ ಬೋರ್ಡು ಮಧ್ಯಾಹ್ನ ಬಟ್ಟೈಕ್ ಓಕೆ ಗಾಯ್ಸ್ ಬಿದಡ್ಯ ತಿಳಿ ಗಾಯ್ಸ್ ಇಲ್ಲ ಕಿತ್ತೆತ್ಯ ಮಧ್ಯಾಹ್ನ ಬತ್ತ ಮೈಯ ಮುಟ್ಟಿತ್ತಿಡು ಅಣ್ಣ ಉಂತಿಜ ದಾಳಿ ಜಡ್ಡ ಅವಲ್ಲ ಒಯ್ಕ್ಲ ಸೇರ್ದಿಜ ಈಗ ಸ್ವಲ್ಪ ಪಕ್ಕಡ್ದಾಯಿ ಟೈಮ್ ವೇಸ್ಟ್ ಮಾಡ್ಬಿಡಿ ಬಂದಿಲ್ಲಾಗ ಬತ್ತ ಬುಕ್ಕಿಂಗ್ ಒಂಚೂರು ಶೀತ ಉಂಡು ತರೆ ಬೆಣ್ಣ ಒಂದ್ರೆ ಗೊಬ್ಬಣ ಶಕ್ತಿ ಇಜ್ಜಾಡು ಅಂಚ ಬುಕ್ಯಾನ್ ಬತ್ತೆ ಗಿತ್ತೆಲ್ಲ ಅಂದಿರ್ತಾರೆ ಬೂರೊಣ್ಗಂದು ಆಗ್ತದೆ ಆನ್ಲೈನ್ ಪೋಯಿಂದೆ ಪಂಡ ಫಸ್ಟ್ ಕಾಲೇಜಿಗೆಲ್ಲ ಹೋಗ್ತೀನಿ ಫಸ್ಟ್ ಪ್ರೋಗ್ರಾಮ್ಗೆ ಅಟೆಂಡ್ ಆಯ್ತು ಜನ ಒಂಥರ ಬುಕ್ಕ ಬರೋಡನ್ನು ಬಂದಿರ್ತೀರಿ ಕಂಪಲ್ಸರಿ ಅಂಚ ಅದು ಬುಕ್ಕ ಪೋಯಿನೇ ಆನೆ ಕಾಲೇಜಿಗೆ ಹೋದು ಜಾಲಿ ಆಂಡ್ ಒಂಚೂರು ಫೋಟೋ ಬರೋದು ಸಾಲ್ ಬಲ್ಪ ಕೊಲ್ದು ಪುರ ಬತ್ತ ಅಂಚ ಬುಕ್ ಒಂಥರ ಖುಷಿ ಕಾಲೇಜ್ ಇತ್ತೆ ಫಸ್ಟ್ ಹೋಗ್ತೀನಿ ಅದು ಅಜ್ಜ ಅದೊಂಥರ ಗೊತ್ತಾವದಿಜ್ಜು ಕಾಲೇಜ್ ಅಷ್ಟು ಗೊತ್ತಾಗ ನಿಮ್ಮ ಟೈಮ್ ಗೊತ್ತಾಗ್ಬೋದು ಕ್ಲಾಸ್ ಪುರ ಸ್ಟಾರ್ಟ್ ಆಗ್ತಿಜ್ಜಿ ಎಲ್ಲ ಸೋಮವಾರದ ಬುಕ್ಕ ಸ್ಟಾರ್ಟ್ ಅಂಚ ಒಂಜಿ ದಿನ ಇಡೀ ಕಾಲೇಜಿನಲ್ಲಿ ಒಂಜು ಲಾಗ್ ಮಾಡ್ಬೆ ಇನ್ನೊಂಚೂರು ಆತಿಜಿ ಪಂಡಲ್ ಸ್ವಲ್ಪ ಕುಲ್ದಿತ್ತ ಅಂತೆ ಅದು ಭಕ್ತ ಒಂಚೂರು ಹುಷಾರಿಜ್ಜನ ಅಂಚೆರಿಗೆ ದಾಲ್ ಮನ್ಪೆಲ್ಲ ಮನಸ್ಸಾರ ಪೂಜಿ ವಿಡಿಯೋ ಪೂರ ಆಂಡ್ಲ ಒಂಜಿ ಮಂದಿ ಒಂಜಿ ಕಾಲೇಜ್ ತಿಪ್ಪಾಡಿದ್ದು ಅಂಚ ಅದಿತ್ತೆ ಆಂಡ್ ಸ್ಪೋರ್ಟ್ಸ್ ಡೇ ಪೂರ ಆಂಡ್ ಮತ್ತು ನೆಕ್ಸ್ಟ್ ಇಯರ್ ಸ್ಪೋರ್ಟ್ಸ್ ಡೇ ಇಯರ್ದ ಆಂಡ್ ಅಂಚ ಫಸ್ಟಿಗೆ ತಿಕ್ಕಂತುಲೆ ನಮ್ಮ ಒಂಜಿ ಲಕ್ ಪೋಯಿ ವರ್ಷದಕ್ಲೆಗೆ ಇಜ್ಜಾಡಿ ಗಂಜಿ ಈ ವರ್ಷದಲ್ಲಿ ನಮ್ಮ ಬತ್ತದೊಂದು ದಿನ ಸ್ಪೋರ್ಟ್ಸ್ ಡೇ ಅಂಚ ಅನ್ನ ಓಕೆ ಜಾಲಿ ಇತ್ತೀನಿ ಅದೇ ಈ ಲಾಗ್ ರನ್ ಬಂದು ಕ್ಲಿಕ್ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್